ഒരു പുത്തൂർ ಬಂದಾವ್ ನಮಸ್ಕಾರ ಧನಿಕುಲ್ನಗ್ಲಿಗೆ ಎಂಕ್ಲಿಗೆ ಇನ್ನಿಲ್ಲ ಬೇಲೆ ಎತ್ತಿನ ಓಲು ಪಂಡ ಅಲ್ಲೇ ಚಾರ್ವ ಕಡೆ ಅಂಚ ಯಾನ್ಲ ಲೊಕೇಶನ್ ನೆಲ ಪಾಯರ ದುಂಬೆ ಮೇಸ್ತಿರಲು ಬತ್ತೀತೇರು ಅಂಚಾಗ್ಲಿ ಪೂರ ಜವನೇರ್ಲ ಬತ್ತೀತೇರು ಯಾನ್ಲ ಲೊಕೇಶನ್ ನೆಲ ಲೇಟ್ ಆಯ್ನದಾನೆ ಪಂಡ ಚಾ ತಿಂಡಿ ಪತ್ತೊಂದರ ಎರ ಪಂಡ ದಿತ್ತೇರು ಮಾತೇರೆಗ್ಲ ಅಂಚ ಒಟ್ಟಿಗೆ ಪೂರೆರೆಗ್ಲ ದೆತ್ತೊಂದು ಪೋನಾಗ ಲೇಟ್ ಆಂಡ್ ಅಂಚ ಎಂಕ್ಲೆತ್ತಿಯರ ದುಂಬೆ ಚಂದು ಅನ್ನೆಲ ತನಿಯ ಪಣ್ಣನಗ್ಲು ಹೇಮಂತ್ ಪುರ ಸೇರ್ದು ಪೊಯ್ಯ ರಾಶಿ ಪಾಡೋನಿತ್ತೇರು ಕಾಂಗ್ರೆಟ್ಗೆ ಅಂಚನೆ ಆಪೇಡು ಧನುಷುಲ ಯಾದವ್ ಅನ್ನೆಲ ಗೋಡೆಗೆ ಮಾರ್ಕ್ ಮಂತೊಂದಿತ್ತೇರು ವಾಟರ್ ಲೆವೆಲ್ ತುಯ್ಯಾರಾಗ ಅಂಚನೆ ಯಾನ್ಲ ಲೋಕೇಶ್ ಅನ್ನೆಲ ಡ್ರೆಸ್ ಚೇಂಜ್ ಮಂತದು ಬೇಲೆಗೆ ರೆಡಿ ಆಯ ಚಂದು ಅನ್ನನಗ್ಲು ಪೊಯ್ಯೇನು ಸಿಮೆಂಟ್ ಪುರ ಪಾಡ್ದು ಮಿಕ್ಸ್ ಮಂತೊಂದಿತ್ತಲೆ ಕಾಣೆ ಯಾನ್ ಒಂಜಿ ಕೋಟಿಡೆ ದಾಮಸ್ ಪುರ ಪಾಡ್ಯ ಪುರ ಮುರಣಿ ಆಗ್ಲು ಮಣ್ಣು ಪಾಡ್ದು ಲೆವೆಲ್ ಇಜ್ಜಂಡು ಅಂಚ ಕಾರ್ನರ್ಗೆ ಪುರ ದಾಮಸ್ ಪಾಡ್ದು ಸೆಟ್ ಮಂತೆ ಎನ್ನ ಅವು ಬೇಲೆ ಒಂದಿತ್ತಲೆ ಕಾಣಿ ಸಿಮೆಂಟ್ ಬತ್ತಂಡು ಅಂಚ ಚಂದು ಅನ್ನಿ ಪೊಯ್ಯ ಮಿಕ್ಸ್ ಅನ್ನು ಬುರ್ದು ಸೀದಾ ಸಿಮೆಂಟ್ ಖಾಲಿ ಅನ್ಪೇರ ಪೋಯರು ಅಂಚ ತನಿಯ ಪನ್ನೆಲ ಹೇಮಂತಲ ತುಂಬುದು ಅಟ್ಟಿ ಪಾಡಿಯರು ಮೇಸ್ತ್ರಿಲು ಲೋಕೇಶ್ ಅನ್ನಡ ಅರು ಮನ್ಪೇರಾಗ ಪಂಡೇರು ಅಂಚ ಲೋಕೇಶ್ ಅನ್ನಿ ಸೀದಾ ಬಾಕಿತ್ತನ ಅರು ಪೂರ ಮನ್ಪೇರ ಪೋಯರು ಅಂಚನೆ ಯಾದವನ್ನೇ ಲೋಕೇಶ್ ಅನ್ನಾಗ ಹೆಲ್ಪರ್ ಆದ್ದು ಪೋಯರು ಅಂಚಾರು ಸಿಮೆಂಟ್ ಪೂರ ಕಲತ್ತದು ಮಿಕ್ಸ್ ಮಂತ್ ರೆಡಿ ಮಂತ್ ಕೊರಿಯರು ಅಂಚನೆ ಯಾದವನ್ನನಗ್ಲ ಆ ಪೆಡೆ ಬೇಲೆ ಒಂದಿತ್ತಲೆ ಕಾಣಿ ಈ ಪೆಡೆ ಧನುಷ್ ನಗ್ಲಿ ಜಲ್ಲಿ ಪೂರ ಪಾಡ್ದು ಕಾಂಕ್ರೀಟ್ ಮಿಕ್ಸ್ಗೆ ನೀರು ಪೂರ ಪಾಡ್ದು ಕಾಂಕ್ರೀಟ್ ರೆಡಿ ಮಂತದು ಕೊರಿಯರು ಐರ್ದು ಬುಕ್ಕ ಯಾನ್ ಕೊರೋನಾ ಕಾಂಕ್ರೀಟ್ನು ವಾಟರ್ ಲೆವೆಲ್ಗೆ ಮಾರ್ಕ್ದ ಕಡ್ಡಿ ತೀರ್ದು ಪಾಯಿಂಟ್ ಪೂರ ರೆಡಿ ಮಂತದು ಚಂದು ಅನ್ನಡಲ ತನಿಯಪ್ಪ ಅನ್ನಡಲ ಮಾರ್ಕಿಂಗ್ಗೆ ನೂಲು ಪತ್ಯರ ಪಂಡೆ ಅಂಚ ನೂಲು ಪತ್ಯರು ಐಕ್ ಸರಿಯಾದ ಪಾಯಿಂಟ್ ಮಲ್ತದು ಧನುಷುಲ ತನಿಯಪ್ಪ ಅನ್ನೆಲ ಕಾಂಕ್ರೀಟ್ ದಿಂಜದು ಕೊರ್ಲೆ ಕಾಣಿ ಹೇಮಂತಲ ಚಂದು ಅನ್ನೆಲ ಕಾಂಕ್ರೀಟ್ ಕೊನದತ್ತದು ದಡೆಕ್ ದರ್ತಿಯರು ಅಂಚ ಯಾನ್ ಕೋಲ್ ಒಯ್ತದು ದಡ್ಡೆ ಸೆಟ್ ಮಂತೆ ಎಂಕ್ಲ ನಾಲ್ ಬಿಡುತ್ತಲ ದಡೆ ಒಯ್ತದನಗ ಈ ಪೇಡ್ ಲೋಕೇಶ್ ಅನ್ನನ ಕಂಡಿದ ರಡ್ಡ ರೂಲ ಫಿನಿಶ್ ಆಂಡ್ ಆತು ಪೊರ್ತನಗ ಚಾಗ್ಲ ಪೊರ್ತಾಂಡ್ ಅಂಚನೆ ಹೊರತ್ತ ಮಿಕ್ಸ್ ಕಾಂಕ್ರೀಟ್ ಲ ಮುಗಿಡು ಅಂಚ ಸೀದಾ ಚಾ ಪರಿಯರಾಗ ಪೋಯ ಚಾ ಪರ್ದಾತ್ ಕಾಂಕ್ರೀಟ್ ಮಿಕ್ಸ್ಗೆ ಎಡ್ಡೆ ಕಿಕ್ ತಿಕ್ಕಿಯರಾಗ ಬೋಡಾತ್ ತನಿಯಪ್ಪನ್ನೇ ಒಂಜಿ ಸೋಕುಡೆ ಬೀಡ ತಿಂದಿರು ಯಾದವನ್ನೇ ಒಂಜಿ ಕೊಡಿಡು ಗಂಜಿಗೆ ಅರಿದೀಡೊಂದಿತ್ತಲೆ ಕಾಣೆ ಮೇಸ್ತ್ರಿಲು ಒಂತೆ ಇಲ್ಲಲ್ದಕ್ಲಿಗೆ ಪ್ಲಾನ್ ಕೊರೊಂದಿತ್ತೇರು ಸಿಟ್ ಔಟ್ ಪುರ ಎಂಚ ಕಟ್ಟೊಲಿ ಪಂಡತ್ ಅಂಚನೆ ಎಂಕ್ಲ ಒಂಜಿ ಕೊಡಿಡೆ ಪೊಯ್ಯೆ ಪಾಡ್ಯರ ಸುರುಮಂತ ಕೂಡ ಕಾಂಕ್ರೀಟ್ ರೆಡಿ ಮನ್ಪೇರ ಅಂಚ ಧನುಷ್ಲ ತನಿಯಪ್ಪ ಅನ್ನೆಲ ಪೊಯ್ಯ ಪುರ ಪಾಡ್ಯರ ಅಂಚನೆ ಚಂದು ಅನ್ನನಕ್ಲು ಪುರ ಸೇರ್ದು ಪೊಯ್ಯ ಪುರ ಪಾಡ್ಯರು ಐರ್ದು ಬೊಕ್ಕ ಧನುಷು ಜಲ್ಲಿ ದಿಂಜದ್ ಕೊರಿಯೆ ಅಂಚನೆ ಚಂದು ಅನ್ನೆ ಯಾನ್ ಪುರ ಜಲ್ಲಿ ತುಂಬುದು ಸಿಮೆಂಟ್ ಮಿಕ್ಸಿಂಗ್ ದ ಮಿತ್ತೆ ಕೊನದು ಪಾಡ್ಯ ಅಂಚನೆ ಯಾನ್ ಒವ್ವ ಒಂಜಿ ವಿಡಿಯೋಡು ಗಾಯಲ್ತಿನ ಸಿಮೆಂಟ್ ನ ಪುರ ಗೋಣಿರ್ ದಿಂಜದ್ ತೀರ್ದ ಎಲ್ಲ ಅಂಜಿ ಕಾಂಕ್ರೀಟ್ ಪಾಡ್ನಾಗ ಯೂಸ್ ಆಪುಂಡು ಪಂಡದು ಅಂಚನೆ ಇನಿ ಐನ ಪೂರ ರಾಶಿ ಪಾಡ್ದು ಒಟ್ಟಿಗೆ ಮಿಕ್ಸ್ ಮಲ್ತದು ಕಾಂಕ್ರೀಟ್ ರೆಡಿ ಮಲ್ತೊಂದಿತ್ತೇರು ಅಂಚ ಏನನು ಮೇಸ್ತ್ರಿಲೆತ್ತದು ಮೌಲು ಟೈಲ್ಸ್ ಪಾಡ್ಯರ ಉಂಡು ಅಂಚ ಐಕ್ತ ಮೆಜರ್ಮೆಂಟ್ ದೆಪ್ಪುಗ ಪಂಟೇರು ಅಂಚ ಯಾನ್ ಆರ್ನೊಟ್ಟಿಗೆ ಮೆಜರ್ಮೆಂಟ್ ದೆಪ್ಪೇರಾಗ ಪೋಯ ಎಂಕ್ಲೆನ ಅವು ಅಲ್ಲಿ ಆತ್ ಬೇಲೆ ಅವಂದಿತ್ತಲೆ ಕಾಣಿ ಲೊಕೇಶನ್ ಅನ್ನಕ್ಲ ಮೌಲು ಸೋಕುಡೆ ಅರುತ್ತ ಬೇಲೆ ಅವೊಂದಿತ್ತಂಡು ಐರ್ದು ಬುಕ್ಕ ಕಾಂಕ್ರೀಟ್ ಮಿಕ್ಸ್ ಆಯ್ನೇನು ಧನುಷ್ ನಗ್ಲು ಕೊಂಡೋದು ಬತ್ತದು ಕೊರಿಯರು ಅಂಚ ಯಾನ್ ದಡೆಕ್ ಸರಿಯಾದ ಲೆವೆಲ್ಗೆ ಕ್ಲೀನ್ ಒಯ್ತೊಂದು ಬತ್ತದು ಮಧ್ಯಾಹ್ನ ನನಗ ಒಂಜಿ ರೂಮದ ಕಾಂಕ್ರೀಟ್ ಫಿನಿಶ್ ಆಂಡ್ ಎನ್ನ ಒಂಜಿ ಕೋಡಿಡೆ ಕಾಂಕ್ರೀಟ್ ಲೆವೆಲ್ ಒಯ್ತೊಂದು ಬತ್ತಲೆ ಕಾಣಿ ಹೇಮಂತ್ ದಾಮಸ್ ಪಾಡಿಯ ಕಾಂಕ್ರೀಟ್ಗೆ ಆ ಪೆಡೆ ಹೇಮಂತ್ ದಾಮಸ್ ಪಾಡೊಂದಿತ್ತಲೆ ಕಾಣಿ ಈ ಪೆಡೆ ಯಾದವನ್ನೇ ತನಿಯಪ್ಪನ್ನೇ ಧನುಷ್ ನಗ್ಲು ಪೊಯ್ಯ ರಾಶಿ ಪಾಡ್ದು ಮಿಕ್ಸ್ ಮಂತೇರೆ ಕೂಡ ಕಾಂಕ್ರೀಟ್ಗೆ ಐರ್ದು ಬುಕ ಜಲ್ಲಿಪುರ ರಾಶಿ ಪಾಡ್ದಾನಗ ವನಸ್ಗೆ ಪೊರ್ತಾಂಡ್ ಅಂಚನೆ ಈ ಪೆಡೆ ಲೋಕೇಶ್ ಅನ್ನನ ಕಂಡಿದಾರುಲ ಕಪಾಡ್ದಾರುಲ ಫಿನಿಶ್ ಆಂಡ್ ಆತಾದಾನಗ ವನಸ್ಗೆ ಪೊರ್ತಾಂಡ್ ಬಂಡದು ಸೀದಾ ವನಸ್ಗೆ ಪೋಯ ಇನಿ ವನಸ್ಗೆ ಇಲ್ಲಲ್ದಕ್ಲ ಕಡೆ ಕಬಾಬ್ ಪೀಸಲ ಇತ್ತಂಡು ಬಾರಿ ಖುಷಿ ಅಂಡ್ ಸಮೋಟೆ ರಡ್ಡು ಉಂಡ ಮಾತೇರ್ಲ ಪಾತೆರೋ ಒಂದು ಅಂಚ ಬೇಲೆ ದಲ್ಪ ಮರ್ಲಿಗಿರನಾಗ ಒಂತೆ ಕ್ಲಿಪ್ ದೆತ್ತಿತ್ತೆ ವಿಡಿಯೋದ ಇನ್ನೊಂತೆ ತೂಲೆ ಜೋರುಂಡಾ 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 ಅಣ್ಣೆ ಅಣ್ಣೆ ಅಣ್ಣನ ಮೇ ಮುಟ್ಲೆಗೆ ತೀರ್ನ ಮೇ ಮುಟ್ಲೆಗೆ ಮುಟ್ಲೆಗೆ ಪುತ್ತೂರು ಬಂದಾವ್ ಅಂಚನೆ ಮೇಸ್ತ್ರಿಲ ಬತ್ತಿತ್ತೇರು ಅಜ್ಜ ಆರ್ಡ ಚೂರು ಪಕ್ಕಡೆಗ್ಲ ಮಾತೆರ್ಲ ಸೇರ್ದು ಚರ್ಚೆ ಮಂತ ಇಲ್ನ ಚೂರ್ಕೆ ಬಿಯರ್ಲಿ ಉಂಟಾನ ಬೇಲೆ ಹಾಕೊಂಡು ಬರ್ತಾನೆ 9 ಸೈಟಿಗೆ ಎತ್ತಂడి ಭತ್ತದ ಮೂಲ ಗುಂಟು ಮಾತ್ರನಾಗ ನೀವು 9 ಕತ್ತು 9:20 ಕದ ಅನ್ನ ಮೂಲ ಅದೇ ಅಂದು ಅಂತೂ
9 10 ನಿಮಿಷ ಅಲ್ಲ ಉಂಟು ಸರಿ ರೈಟ್ ಬರ್ತೇನೆ ಸಿಮೆಂಟ್ ಕಡ್ತನಕ ಚಾಕ್ ಬರ್ತಾನೆ ಚಾ ಬರ್ಕ ಕಲಾಕಿನ ಸಿಮೆಂಟ್ ಹೊರತರಟ್ಟುಕೊಂಡಿದ್ದ ಸಿಮೆಂಟ್ ಮುಗಿತದ ಪಕ್ಕ ಚಾ ಬರ್ತೀನಿ 11 20 20 ಅಂದು ಇನಿ ಚೂರು ಪೋನಾಗ ಲೇಟ್ ಆತನಲ್ಲ ಅಂದು ಅಂಡ ಮಧ್ಯಾಹ್ನಾಗ 2 ಗಂಟೆ ಆತಂಡು ಒನಸ್ಸಿಗೆ ಪೋನಾಗ ಅಂಚನೆ ಬೈಯಾಗ ಆಜೆ ಕಾಲ ಆತಂಡು ಕಾಂಕ್ರೀಟ್ ಪೂರ ಪಾರ್ದು ಬೇಲೆ ಮುಗ್ಗಿನಾಗ ಮಧ್ಯಾಹ್ನದ ಬುಕ್ಕದ ರೆಸ್ಟ್ ಪೂರ ಮುಗಿದ್ದು ಎಂಕ್ಲ ಸೀದಾ ಕಾಂಕ್ರೀಟ್ ಕಲಪ್ಪ್ಯಾರ ಪೋಯ ಅಂಚ ಮೇಸ್ತ್ರಿಲು ಕಾಂಕ್ರೀಟ್ಗೆ ನೀರು ಪೂರ ಪತ್ಯರು ಅಂಚ ಧನುಷ್ ನಕ್ಲು ಪೂರ ಮಿಕ್ಸ್ ಮಂತದು ಕೊರಿಯರು ಅಂಚ ಕಾಂಕ್ರೀಟ್ ಪೂರ ವೈಪ್ಯಾರ ಸುರು ಮಂತೆ ಮಧ್ಯಾಹ್ನಕ್ಕೆ ಕೂಡ ಅಂಚನೆ ಒಂಜಿ ರೂಮದ ಅರ್ಧ ಆದಿತ್ತನ ಕಾಂಕ್ರೀಟ್ ಹೋಯ್ತದು ಅಂಚ ಐನ್ ಫಸ್ಟ್ಗೆ ಫಿನಿಶ್ ಮಂತದು ಹೇಮಂತ್ ದಾಮಸ್ ಪಾಡ್ದು ಫಿನಿಶ್ ಮಲ್ತೆ ಅಂಚ ಇರ್ದ ಬೊಕ್ಕ ಕಿಚನ್ದಲ್ಲ ಕಾಂಕ್ರೀಟ್ ಪಾಡ್ನ వండದು ಆಡಿಪೋಯ ಅಂಚ ರ್ಯಾಕ್ ದಾಡಿಟ್ಟು ದಾಮಸ್ ಪಾಡ್ದು ಒವ್ಲ ಪೊಲಿಮನ್ ಇಟ್ಟು ಬೊಟ್ಟು ದಿಜ್ಜಾಂಡು ಅಂಚ ಐನ್ ಯಾನ್ಲ ಧನುಷ್ಲ ಬೊಟ್ಟುದು ಫಸ್ಟ್ಗೆ ಲೆವೆಲ್ ಮಲ್ತ ಅಂಚ ಅಗಲು ಪೂರ ಬೀಡ ತಿನ್ಪೇರು ಅಂಡದು ಯಾನ್ಲ ಪೋದೊಂಜಿ ಮೆಲ್ಲ ಬಚ್ಚಿರದೆ ತೊಂದು ಬೀಡ ತಿನ್ನದ ಶುರು ಮತ್ತೆ ಐನು ಮೇಸ್ತ್ರೆಲ್ಲ ತೂತು ಬೀಡಾಗ ಬಚ್ಚಿರೇನು ಮಡಿಪುನೆನ್ ತೂದು ಅವು ಅಂಚತ್ತು ಇಂಚ ಮಡಿಪುನ ಪಂಡದು ಇದಕ್ಕೆ ಸುಣ್ಣ ಬರ್ತದೆ ದೆಪ್ಪೋಡು ಕೊಡಿಲ ಕಡೆದ ದೆಪ್ಪೋಡು ಸುಣ್ಣ ಇಡಿಕೆ ಬಂದು ಹೊರ ಇಂಚ ಮಾಡ್ತೀನಿ ಹೊರ ಇಂಚ ಮಾಡ್ತೀನಿ ಹಿಂದೇನು ಇಂಚ ಮಾಡ್ತೀನಿ ಮಾಡಿದ ಬಿಟ್ಟು ಇಂಚ ಮಡಿತಿನದಂಡ ಒಂದು ಖಾರ ಕಡಿದಿಲ್ಲ ಕಾಪುಂಡು ಮೋನೆ ಇತ್ತು ಪಾಡ್ನೆ ಆಗಿಪುನ ಈ ಬರಿ ಹಿಡಿದು ಬಾಯಿಗೆ ಬಂಡ ಒಂದು ತನಕ ಅದು ಓಡು ಅಂಚ ಅವು ಆರ್ನ ಸ್ಟೈಲ್ಡೊಂಜಿ ಬೀಡ ತಿನ್ಪೇನು ಆರು ಪಂಡನ ಅಂಚನೆ ಕಿಚನ್ಗೆ ಕಾಂಕ್ರೀಟ್ ಪಾಡ್ದು ಐರ್ದು ಬೊಕ್ಕ ಎದ್ದರು ಡೈನಿಂಗ್ ದಾಡೆಗ್ಲ ಅರ್ಧ ಕಾಂಕ್ರೀಟ್ ಪಾಡ್ದು ಯಾನ್ ಕಾಂಕ್ರೀಟ್ಗೆ ದಾಮಸ್ ಪಾಡೊಂದಿತ್ತಲೆ ಕಣಿ ಆ ಪೆರೆ ತನಿಯ ಪನ್ನಿ ಯಾದವನ್ನೆಲ್ಲ ರೈಕ್ ದುಂಬೆ ಎಡೆಡೆಟ್ ಫ್ರೀ ಪುನಗ ಬರೊಂದಿತ್ತೇರು ಅಂಚ ಐರ್ದು ಬೊಕ್ಕ ಯಾದವನ್ನೆಲ್ಲ ಜಾಸ್ತಿ ಸೇರ್ತು ಐರ್ದು ಬೊಕ್ಕ ಕಾಂಕ್ರೀಟ್ಗೆ ಮಿಕ್ಸ್ ಮಂತೊಂದಿತ್ತೇರು ಎನ್ನ ಈ ಪೆಡೆ ದಾಮಸ್ ಪಾಡೊಂದಿತ್ತಲೆ ಕಾಣಿ ಎಂಕ್ಲ ಅವು ಬೇಲೆ ಒಂದಿತ್ತಲೆ ಕಾಣಿ ಈ ಪೆಡೆ ಲೋಕೇಶನ್ನನ ಮಿತ್ತದ ಗೋಡೆ ಸಾರ್ನೆ ಆತು ರ್ಯಾಕ್ ಆರು ಪೂರ ಮಂತದು ಫಿನಿಶ್ ಮಂತೇರು ಆತು ಪೊರ್ತಾನಾಗ ಚಾ ಬತ್ತಂಡು ಅಂಚ ಚಾ ಪೂರ ಪಾರ್ತ್ ಮಂತೇರ್ಲ ಕುಡ ಬೇಲೆ ಸುರು ಮಂತ ಅಂಚನೆ ಲೊಕೇಶನ್ನೇ ಒಂಜಿ ಯಾರು ಹೊಲ್ದಾರು ಬಾಕಿ ಇತ್ತನ ಐನು ಮಂತ್ ಬತ್ತದು ಎಂಕ್ನೊಟ್ಟಿಗೆ ಕಾಂಕ್ರೀಟ್ ಪಾಡ್ಯರ ಸೇರೊಂಡೇರು ಎಂಕ್ ಬೊಲ್ಪುರ್ದಕ್ಕ ಕಾಂಕ್ರೀಟ್ ಒಯ್ತದು ಬೋಡಿದಲ್ಲಿ ಎತ್ತಂಡು ಕೈ ಬೇನೆಲ್ಲ ಸೊಂಟ ಬೇನೆಲ್ಲ ಶುರು ಆದಿತ್ತಂಡು ಅಂಚ ಬೊಕ್ಕ ಲೊಕೇಶನ್ನೇ ಪಾಪ ಆರೆಗ್ಲ ಬಚ್ಚಿದಿತ್ತದು ಆಂಡ್ಲ ಎನ್ನೊಟ್ಟಿಗೆ ಕೂಡೊಂದು ಆರ್ಲ ಕೋಲು ಒಯ್ತದು ಬೇಲೆ ಫಿನಿಶ್ ಮನ್ಪೇರ ಕೂಡೊಂಡೇರು ಎಂಕ್ಲ್ನ ಟಾರ್ಗೆಟ್ ಇತ್ತನ ಇಡೀ ಮಾತೆಗ್ಲ ಕಾಂಕ್ರೀಟ್ ಪಾಡೋಡೊಂದು ಅಂಡ್ ಆಯ್ಚಿ ಅಂಚ ಐನ್ ರೂಮ್ಗೆ ಪಾರ್ದು ಒಂಜಿ ಹಾಲ್ದ ಕಾಂಕ್ರೀಟ್ ಬಾಕಿ ಅಂಡು ಅಂಚ ಆತ ಬೇಲೆನ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ.